ಹಾಯ್ ಫ್ರೆಂಡ್ಸ್ ಎಂಚಲರ್ ಮಾತೆಲ್ಲ ಸೌಖ್ಯ ಅಂದೇನುವೆ ನಾನು ಇತ್ತೆ ಬರ್ತೀನ ಇಲ್ಲ ಲಾಗ್ ಮನ್ಪರ ಆಯ್ಜಿ ಇತ್ತೆ ಕಾಂಡೆ ಅವೊಂದೊಂದು ಬೇಲೆನೇ ಅಂಡು ಬಕ್ಕ ಲಾಗ್ ಮನ್ಪಿಸಿ ini ಶುಕ್ರವಾರ ಬೆಚ್ಚುಂಡು ಕ್ಲೀನಿಂಗ್ ಕೋಡೆ ಫುಲ್ಲು ಕ್ಲೀನಿಂಗ್ ತೊಡೆ ಮುಟ್ಟ ಆತಂಡಿ ಎಂಡು ಮುಟ್ಟ ಇನ್ನಿ ಒಂದು ಕೌಂಟ್ರದ ಉಲ್ಲ ಇದ್ದ ಪೂರ ದೆಪ್ಪರೆ ಉಂಡು ಮುರಣೆ ಆತನ ತಿರ್ತದ ಆತನ ಕೌಂಟ್ರದ ಮಿತ್ತದ ಒಂದು ಪೂರ ಇಂಕೆ ಮನ್ಪರ ಬಂತೇರು ನನ್ನ ಈರೆ ಮನ್ಪಲೆ ಒಂದು ಒಂದೊಂಜಿ ಕೌಂಟ್ರು ಫುಲ್ಲು ಹೀಗೆ ಎಡಿಟ್ ಮನ್ಪುನ ಆಯ್ತಾ ಬೇಲೆ ಮನ್ಪುನ ಅಂದು ಗೊತ್ತಾ ಒಂದಿಚ್ಚಿ ಇನ್ನೀ ವಿಡಿಯೋ ಪಾಡ್ರೆ ಎಡಿಟ್ ಆತಜಿ ಕೋಡೆ ಬೊಕ್ಕ 4 ಗಂಟೆ ಬೊಕ್ಕ ಯಾನು ಎಡಿಟ್ ಮಾಡ್ತಿದ್ದೆ ಎಂಚೆಲ್ಲ ಪಾಡ್ದು ಬುಡಿಯೆ ತಮ್ಮನೆಲ್ಲ ಎಂಚನ ಮಂತ ಪಾಡಿಯೆ ಬೊಕ್ಕ ಚೂರು ಮುಲ್ಪಾರೆ ಉಂಡು ಅಂಚ ಐತೆ ರಪ ಅವರ ಫಸ್ಟ್ ಇದು ಅರ್ಥದು ಒರೆಸೋದು ದೆಪ್ಪೋಡು ಬೊಕ್ಕ ಅಲ್ಪ ಕ್ಲೀನ್ ಮನ್ಪುನ ಅದು ಎಡಿಟ್ ಮನ್ಪುನ ಅದಂತ ತಿಂಕ್ ಮಂತದು ಬೊಕ್ಕ ಮನ್ಪುಕ ನನಗೆ ಬೊಕ್ಕ ತಿಕ್ವೆ ಆಟ ಒರೆಸದಾಂಡು ನನ್ನ ತೋಡ್ತದ ಮತ್ತು ದೀಪ ದಿಯೋರಂಡು ಬೊಕ್ಕ ಒಂದುಂಡದೆ ಪಕ್ಕಿದ ಗೂಡು ತಿರ್ತು ಪಾಡ್ತಂದು ಪಕ್ಕಿಲ್ ಪೋತ ಮುರಾನೆ ಪೋತ ಅವು ಗುಬ್ಬಿ ಕೋಡೆ ಕುಟ್ಟೊಂದು ಇತ್ತಂದ ಈಗ ಗೂಡು ಪಂಡ ಆಯ್ತ ಗೂಡುದ ಪೂರ ಒಂಜೊಂಜೆ ವಸ್ತುನು ದೆತ್ತು ಕೊನೋ ಅಂತುಂಡು ಒಲ್ಲ ಐಕ ಗೂಡು ಕಟ್ರನ ಅಂದು ಐಕ ಆತ್ಲ ಉದಸ್ಸಿನ ಅಂತ ಪೋದು ಪೂರ ಕನಾರ ಗುಡ್ಡೆದು ಪೂರ ಬೇತಾಯ್ತ ಗೂಡುದ ಪೂರ ದೆತ್ತದು ಇನಿ ಕಾಂಡೆ ಬರ್ಪೆ ಗೂಡೆ ತಿರ್ತುಂಡು ಎನಿಕ್ಲೆ ತೋಜ ಶೋಕುಂಡು ಗೂಡು ಮಾತ್ರ ತೂನ ಪಿದ ತೂನ ಕಂಚ ಪೂರ ತೋಜಿ ಇಜ್ಜಿ ಇಂಚ ಉಲೈಡ್ ಇಂಚೆತ್ತು ಅವಳಿತ್ತೆ ಖಾಲಿ ಗೂಡು ಲೈಜಿ ಗೂಡಾಂಡಲ ಐತುದು ಆ ಗುಬ್ಬಿ ಪೂರ ದೆತ್ತಕ್ಕ ತುಲಿ ಮೇಲೊಂದುಂಡು ಪೂರ ಶೋಕುಂಡತೆ ಮೊಬೈಲ್ ಚಾರ್ಜ್ ತಿಯೋಡು ಚಾರ್ಜರ್ ಮೂಲೆ ಇತ್ತಂಡತೆ ಬೊಕ್ಕ ಐತೆ ಬಿಗ್ ಬಾಸ್ ಕೋಡೆ ಒಂಜಿತುತ್ತೆ ಮೊಕ್ಕುಲೆ ವಿನ್ ಇನ ಹೋರಾಟ ತಂಡ ಆತಂಡು ಈ ಸರಿ ಏನು ಈ ವಾರಡ್ ಬಿಗ್ ಬಾಸ್ ತೂತುನೇ ಇಜ್ಜಿ ಸರಿ ಕಟ ಇಂಕ ತೂವರ್ನೇ ಆತುಜಿ ಈ ಫುಲ್ ಬಿಸಿ ಪಂಡ ವೀಡಿಯೋ ಇದ್ಲ ಅವಳು ಇಂಚಿದು ಮುಡು ಬೇಲೆ ಅವು ಆಪ್ಚಿ ಇಲ್ಲದೆ ಬೋದಕ್ಕೆ ಇಲ್ಲದ ಬೇಲೆ ಅಂಚ ಕೋಡೆ ತುಯ್ಯವಂತೆ ಅಕ್ಕನ ಇನ್ನು ಆತಂದು ಈ ವಾರ ಗೊತ್ತುಜ್ಜಿ ತೂವಡು ಅಂತ ಅಂಡಲ್ಲ ಈ ಸರಿ ಕಿಚ್ಚ ಸುದೀಪನ್ನ ಗೊತ್ತಪ್ಪ ದಾದಿತ್ತಂಡು ಅಂತ ಬೊಕ್ಕ ಆಯ್ತಾ ನನ್ನ ದೀಕ ಬೊಕ್ಕ ಮೊಬೈಲ್ ಚಾರ್ಜ್ ತಿಯೋಡು ಬೊಕ್ಕ ವೀಡಿಯೋ ಎಡಿಟ್ ಮನ್ಪೊಡು ಬೊಕ್ಕ ನೆಟ್ ಪೂರ ಕ್ಲೀನ್ ಮನ್ಪೊಡು ಹೂ ಸುಮಾರು ಬೇಲಿ ಉಂಟು ಬೊಕ್ಕ ತಿಕ್ಕುವೆ ಎರಡು ಪಟಾಕಿ ಕೂಡ ತಂದುಲ್ಲೇರು ದಾದ ಅಂತೂಕ ಎಂತದು ಬೆಂಕಿ ಕಡ್ಡಿ ಅಲ್ಲ ನೋಡ ಇಲ್ಲಿ ತೋರ್ಸ ಬೆಂಕಿ ಕಡ್ಡಿ बस ಎಲ್ಲಿ ಪುಸ್ಕೊಟ್ಟೆ ನಿಂದು ಅಲ್ಲಿ ನನ್ನ ಕೈಯಲ್ಲಿ ಈ ತರ ಇಜ್ಜಿ ನೋಡ ಅಷ್ಟೇ ಹಾಕ್ಲಿಕ್ಕೆ ಒಳಗೆ ಇದು ನೋಡಿ ಲಾಕ್ ಬೀಳಲ್ಲ ಇಲ್ಲವಾ ಸರಿ ಆಗ್ಲಿಲ್ಲ 100 ರೂಪಾಯಿಗೆ ಇಬ್ಯಾಗ ಎಕಡ್ ಇಂಚಿ ಪುಡ ತಂದುಲ್ಲೆ ಒಂಜಿ ಪುಡ ಪರೈಜಿ ಅವನ ಹತ್ರ ಕೇಳು ಹೇಗೆ
ಅಲ್ಲ ಇತ್ತೆ ಬಿಡತ್ತಿ ಇಂಚ ಪೋಡು ಇಂಚ ಲಾಕ್ ಹಾಕೊಂಡು ಲಾಕ್ ಉಂಟು ಅದರಲ್ಲಿ. ಆಯ್ತಾ? ಎಡ್ಡೆಂಡು ಫಿಕ್ಸ್ ರೇಟಿಗೆ ಮಾತ್ರ. ಎಡ್ಡೆಂಡು ಕೆಲವರದೇ ತೊಂಡೇರು 100 ರೂಪಾಯಿಗೆ ಒಂಜೈಗೆ. ಬೆಂಕಿ ಕಡ್ಡಿ ಪಂಡ ಯಾವ ದುಂಬು ಪುರ ಒಂದು ಬರ್ಪದ ತೀನ ಕ್ಯಾಪ್ ರೆಡ್ ಕಲರ್ದ ದೀಪಾವಳಿಗೆ ಈ ಸರಿ. ಸ್ಮೆಲ್ ಅವು ಬೆಂಕಿ ಬತ್ತಿಗೆ ಏತು ಪುಡ ತಂದಿದ್ದೀರು ಜನ ತುಲೆ ಎತ್ತು ಸೇರಿಯರು ಪಕ್ಕ ಅಲ್ಲ ಈಗ. ಅಪ್ಪ ಎಂಕು ಚೂಟ ಬಚ್ಚಿ ಹೋಲಿ ಆಯ್ ಜಾओ ಇತ್ತು ಬಿಡ. ಕತ್ತಲು ಅದು ಮಿತ್ರ ಪೂರ ಒಂದು ಇಜ್ಜಿ ಆಯ್ಜಿ ಮಕ್ಕಳು ಪೂರ ಇನಿಯ ದೀಪಾವಳಿ ಬಂತದ್ದು ಕೂಡ ಮ್ಯಾಚ್ ಬಾಕ್ಸ್ ಪೂರ ಖಾಲಿ ಬಂತೀರಿ. ಮೇಲೆ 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 ಎತ್ತು ಮೇಲೆ ಎತ್ತು ಮೇಲೆ ಎತ್ತು ಹೀಗೆ. ಜೋರ್ ಮಾಡಿ ಪುಡತ್ತೆ ಪುಡ ಒಂದು ಮನ್ಪನಾಗ ವಾಯಿನೇಜಿ ವೀಡಿಯೋ ಮನ್ಪನಾಗ ಬೊಕ್ಕ ಪುಡಾಂಡು ಸ್ಮೆಲ್ ಪಂಡ ಇದೇ ಮುಟ್ಟ ಬರೋದು ಸ್ಮೆಲ್ ಯಾನು ಬೇಲೆ ಅಂತ ಅರ್ಧಡೆ ಬುರ್ದಡೆ ಬಲ್ದೀನಿ ಎಡ್ಡೆಂಡು ಮಾತ್ರ ಬೆಂಕಿ ಕಟ್ಟಿ ಪಾಡ ಇನ್ನು ಪುಚ್ಚ ಬುಳ್ತೊಂದುಂಡು ಆಯ್ತಾ ಸೌಂಡು ಸೆನ್ಸರ್ ಪುಚ್ಚ ಅಂಚ ನನ್ನ ಏನು ಬೇಲೆ ಮನ್ಪುವೆ ಓ ಅಟ್ರಾಸ ಸ್ಮೆಲ್ ಬರೋದು ಸಂಜಾಂಡು ಕ್ಲೀನಿಂಗ್ ಮಂತಂತದೆ ಅರ್ಧ ನಲ್ಲ ಬಾಕಿ ಉಂಟು ಕ್ಲೀನಿಂಗ್. ಅಂಚ ಬೊಕ್ಕ ವೀಡಿಯೋಲು ಒಂಜಿ ಎಡಿಟ್ ಮಂತೆ ಕಡೆ ಕಾಂಡೆ ಬೇಗ ಬೇಗ ಅಪ್ಲೋಡ್ ಕೊಡ್ದಿತ್ತೆ ಅವಿತ್ತೆ ಕಂಪ್ಲೀಟ್ ಆಂಡು. ಕೆಲವರ ಟೈಮ್ ತೆತ್ತುಂಡು ಗಮ್ಮತ್ತು ಅಪ್ಲೋಡು, ಕೆಲವರ ಬೇಗ ಅಪ್ಲೋಡ್ ಅಂಚ. ಸೊ ನನ್ನ ಆ ಫ್ರೆಂಡ್ ಬತ್ತೆ ಪಂಡೇರು ಬೊಕ್ಕ ತಿಕ್ಕುವೆ ಬತ್ತಂಡ ಇದ್ದ ತೊಂದೇರು ಅರೆ ಬಿಟ್ರೆ ಗೊತ್ತಿತ್ತೆ ಯಾನ್ನ ಪಾಡ್ತು ವಿಶ್ವ ಪಾಡೋನಿತ್ತೆ ಅವು ಓಲ್ದಿ ಎಲ್ಲ ಅವು ದೆತ್ತ ಇಟ್ಟಿತ್ತು ನಾವು ದಿನ ನಾವು ಬ್ಲಾಕ್ ಅವರಿಗೆ ಯಾನ ಇರ್ದುಂಬ ಪುಕ್ಕಿಯಲು ಇಂಚನಿದೆಯ ಅವು ತೂತಗಡ್ಡಿ ಇಲ್ಲ ಇಲ್ಲ ಕೊಂಡು ಸರಿಯಾ ಅವು ತೂತಗಡ್ಡಿ ಉಂದ ಮಸ್ಕ್ ಹಾಕಿಲ್ಲ ಕೊಡ್ದು ತೂತಗಡ್ಡಿ ತೂಲೆಗೆ ನೀರು ಚೆನ್ನ ತೊಂದರೆ ಒಂಚಿ ಆರ್ಮ ದನಿಕ್ಗೆ ಅವಿತ್ತೆ ಎಂಗ್ಲೆ ಗೊತ್ತಿದ್ದೆ ಎಂಚ ಕಡ್ಡಿ ಮಾಡು ಪಾಡ್ದು ಯಾವ ಪುಡ ಒಂದು ಇಜ್ಜಿ ನಾನು ಬಕ್ಕಾಯಿ ಸೆಲೊಂದಯ್ಯ ಕಡವರಿ ಪುಡತ್ತೆ ತುಲಿ ಆಡಕ್ಕೆ ಹಂಗಾಯಿ ಪಾಡ್ದು ಪೂರ ಪುಡ ತೊಂತೆ ಪಕ್ಕಡದೆ ತೊಂದು ವೇಸ್ಟಾರ ಬೆಲ್ಲಿಯತ್ತಾ 100 ರೂಪಾಯಿ ಕೊಡ್ಜಾ ಅದೇ ಬತ್ತೇರೆ ಫ್ರೆಂಡ್ಸ್ ಮಕ್ಕಳು ಹಾಯ್ ಮಕ್ಕಳು ಮಕ್ಕಳು 2 ಜನ ಮುಲ್ ತಿನ್ನರೆ ಬೈತಿ ಬ್ಲ್ಯಾಕ್ ಏನದಿದ್ದಿ ಮಕ್ಳಿಗೆ ಅಂಗಡಿ ಪೋತಿಂದ ಯಾನ್ ಅರ್ಧೆ ಬರ್ರ ಆಗ್ತದೆ ಮುಲಿಯರ್ಲ ಇತ್ತೀಚೆ ಚೆನ್ನಾಗಿ ದನಿ ಇತ್ತೀಚೆ ಅಂಚ ಐಸ್ ಕ್ರೀಮ್ ಇಡೇಗೆ ಪತಂಗ್ ಬರ್ತೀವಿ ನಮ್ಮೂಲು
ಅರ್ಧ ಮುಗಿಯವೆ ಅವಳವರಿಗೆ ಕಸ್ಟಮರ್ ಬೈತೇರು ಯಾರೆಲ್ಲ ಸಬ್ಸ್ಕ್ರೈಬರ್ಗೆ ಎನ್ನ ಒಂದೆಟ್ಟು ವೀಡಿಯೋಡು ತೂದಿದೆ ಬರ್ತಿನಿಗೆ ಯಾರು ಕೊಚ್ಚಿ ಕಂಡಿರು ವೀಡಿಯೋ ಮಾಡ್ಕೊಂಡು ಇಲ್ಲಡೆ ಬತ್ತೆ ತುಲೆ ಬೇಗ ಕತ್ತಲಾಂಡು ಇನ್ನು ಹಿಂಗೆ ಗಾಡಿಯು ಮುಲ್ಪಡ್ದು ತಿಕ್ಕಿನ ಲೇಟ್ ಆಂಡಿನಿ ನಡ್ತೊಂದು ಬತ್ತೆ ಹಾಂ 5:52 ಆಂಡು ಅಂಡಲ್ಲ ಬೇಗ ಕತ್ತಲಾಂಡದೆ ಓಕೆ ಕಡು ಐಸ್ ಕ್ರೀಮ್ ತಿನ್ನೋಂಥವ ವೀಡಿಯೋ ಪೂರ ಸಾರಿ ಕಟ್ ಮನ್ಪರ ಆಯ್ಚಿ ಬೊಕಾಕ್ಲೆ ಫ್ರೆಂಡ್ ನಕ್ಲೆ ಲೇಟ್ ಆಂಡಕ್ಲು ಪೋಯಿರ್ರಪ್ಪ ಆಕಲು ಹೆಂಚೆನೆ ಶಾಪಿಂಗ್ ಇತ್ತನಿಗೆ ಮನ್ಪರೆ ಅಂಚ ಬೈತೀನಿ ಬೊಕ್ಕ ಅವೇ ಒಂಜಿ ಕಸ್ಟಮರ್ ಸಬ್ಸ್ಕ್ರೈಬರ್ ಬತ್ತಿರ ವೀಡಿಯೋ ಅಡ್ರೆಸ್ ತೋದು ಬತ್ತಿನಿಗೆ ಬರೀ ಖುಷಿ ಆಂಡ ಅಂಚ ಬನ್ನಾಗ ಅಂಚ ಅದು ಪಂಡೇರಿರು ಕೇಂಡೇರು ಅಲ್ಪ ದಾದ ಅಂತ ಪೂರ ಪಂಡೆ ಅದೇ ಅಂಚ ಫಸ್ಟ್ ಟೈಮ್ ಅವ್ರಿ ಇಂಚ ನಾಡೊಂದು ಬತ್ತೀನಿ ಅಂಚ ಅಕ್ಕ ಬೈದೇರು ಇಡೆಗೆ ಅಕ್ಕ ಬೈದೇರು ತೆಡಿಲ್ ಬರೋದೊಂದು ಇತ್ತೇನೆ ಇಲ್ಲ ಬರ್ಸ ಬರ್ಪುಣ ಅಂದು ಇನ್ನಿಲ್ಲ ಉಂಟ ಅಂತ ಇನ್ನೀ ಕಜಿಪುಂಡು ಕೋಡೆ ಬಂಗುಡೆದ ನನ್ನ ನುಪ್ಪು ಉಂಡು ಬೆಚ್ಚ ಮನ್ಪೋಡು ಕಜಿಪು ನುಪ್ಪು ಬೆಚ್ಚ ಅಂತ ಕಜಿಪ್ ಮನ್ಪರ ಎತ್ತನ ಒಂಚಿ ತೆಡಿಲ್ ಬನ್ನಾಗ ಮಂಡೆ ಹೆಚ್ಚ ಕಡೆದಿ ಹೊಡತ ಬೇಗ ಅಂಚ ಯಾನ ಬತ್ತೆ ಇಲ್ಲಡೆ ಯಾನ ಬತ್ತೆ ಟಾಮಿ ನಡೆ ನೆಮೂಲು ಟಾಮಿ ನಮ್ಮೂಲು ಮೂಲ್ತುಲ ಕ್ಯಾಮರಾ ತುಲ ಓನ್ ತುಲ ನಮ್ಮೂಲ್ ಮೂಲು ಮೂಲು ಚೀ ನರಕ ಚೀ ಪಾಪ ತುಲೆ ಕತ್ತಲ್ಯಾಂಡ್ ಅಕ್ಕನಕಲ್ ಪೋಯಿರು ಅಕಲ್ ಬತ್ತಿತ್ತೇರು ಯಾನ್ ಬನ್ನಗಾರ ಮಾಮಿನಂಚಿ ಪೋಂತೇರು ಪೊಕ್ಕ ಇಡೆ ಬತ್ತಿರು ಪೊಕ್ಕ ಮೆಂಚಿದಕ್ಕರ ಶುರುವಾಂಡ್ ಪೋಯಿರಾರು ಅಂಡ ಎಲ್ಲೆ ಪೋಪ್ನರ್ಗೆ ಯಾರಡೆ ಹಸ್ಬೆಂಡ್ನ ಇಲ್ಲಡೆ ಮೆಂಚಿದಕ್ಕೊಂದುಂಡು ಸೊ ಯಾನಿಕ್ಲಿಗೆ ಬೊಕ್ಕದೆ ಡಿಲ್ ಪೂರ ಕಮ್ಮಿ ಅಂಡ ತಿಕ್ಕುವೆ ತುಕ ಇನಿ ಕಚ್ಪಾವೆ ಮೀನು ಕತ್ತಲೈ ಹಾಯ್ ಇತ್ತೆ ಬೇಲೆ ಪೂರ ಆಂಡ್ ಎನರ್ಜಿ ಡ್ರಿಂಕ್ ಪರೊಂದುಲ್ಲ ಸೊ ಇನಿತ ಲಾಗ್ ಈತೆ ಎಲ್ಲಿಯ ಲಾಗ್ ನಿಕ್ಲಿಗೆ ಇಷ್ಟ ಒಂದೇನುವೆ ಇಷ್ಟ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು ಬಾಯ್ ಎಲ್ಲ ತಿಕ್ಕಗ